ఎంచుండు పండు ఎంచుండు బార్ సోకుని మరి చీపాను പൊടി ಅಂತ ಕೈಟು ಬೇನೆ ಬರುತ್ತಿನ ಭಯಂಕರ ಉರಿ ಉಂಡು ನಮ್ಮ ಬ್ಯಾಗ್ ಲೆಕ್ಕ ಮಾಡ್ಕೊಡು ಕೈಗೆ ಬಾರಿ ದಕ್ಕೆರೆ ಸುಲಭ బ్యాగ్లేక మంతండ ఇచ్చ కరెక్ట్ పాడరా కరెక్ట్ పాడదు కరెక్ట్ దక్కరా కొంచెం నమైతే కంట బరికి పోయి చల్ చల్ బేట ನಮ್ಮ ಕಂಡ ಬರಿಗೆ ಬಂದಿಲ್ಲ ಈಮೆತ ಅಜ್ಜರ್ನ ಕಂಡ ಆಮೇತಲ್ಲ ಅಜ್ಜರ್ನ ಅಕಲ ಹೀಟ್ ತಕ್ಕದಿ ಇಂಗ್ಲ ಕಂಡ ಹೀಟ್ ತಕ್ಕದಿಜ ಅಂಚೆ ನಾನು ಹೀಟ್ ತಕ್ಕರೆ ಬಿದ್ದಾಡೆ ಹೀಟ್ ಉಂಡು ಕೈಟ್ ಮಲ್ಲ ಗೊತ್ತು ಜೀರಿ ಹಾಕ್ಲೇಕ ಅಂಡ ಇಲ್ಲೇ ಮಾತಾಡು ಭಯಂಕರ ತಾರು ಮಾತ್ರ ಕಂಡ ದಕ್ಕನ ಚೂರು ಮಿಡ್ಡಿಗೆ ಬರಡು ಆಮೇಕಲ್ಲ ರಟ್ಲೇಕ ಈಮೇಕ ರಟ್ಲೇಕಲ್ಲ ಜಾಸ್ತಿ ಬರಿಕ್ಲು ಅಂತಾರೆ ಅಲ್ಲಿ ಭಯಂಕರ ತಾರುಣು ಕಂಡ ಜಿಲ್ಲೆನಾಂಡು ಹಂಗೊಂಡು ಬಾಕಿ ಮಸ್ತ್ ಕಿಸದ ಗಂಡ ನಡಪೆ ಚೂರು ಬಂಗ ಬಚ್ಚಿನ ಆ ಕೈಕಾರ ಹೋಯ್ತು ಹೊರತ್ತ ಇಟ್ಟು ಮುಗಿದು ಅಂಚೆ ಕೊಟ್ಟಿರತ್ತೆ ಪಾಡೋದಿಲ್ಲ ಲಾಸ್ಟ್ದ ನಾವಂತ ಬಾಕಿ ಕಡೆತ್ತಲ್ಲ ಇನ್ನು ಲಾಸ್ಟದಲ್ಲ ಏನಿಲ್ಲ ನಮ್ಮ ಭಯಂಕರ ಬಚ್ಚು ಮಾತ್ರ ಖಾಲಿ ನಡತಲೇಗತ್ತು ಕೆಸದ ಗಂಡ తగ్గదండి 15 kg విజయ్ మిక్స్ కంత ఇస్తుంది అని ఈతుండు అవన్నీ బరి వరకు దక్కున్నాను అవన్న బరి వరకు ఆ తరట్టు తిప్పు ನಮ್ಮ ದಕ್ಕನಾಗಲ್ಲ ఆయన ಸುತ್ತು ಬರಿ ವరకు ದಕ್ಕು
ఇంత భయంకర పచ్చిది నీటి తగ్గదు అంచ తారడుంది వండ తెప్పుగా పర్రే ಬೊಂಡ ಬರದೆತ್ತ ಐನು ಬೊಂಡ ಉಂಡು ಫ್ರೆಶ್ ಬೊಂಡ ನಮ್ಮ ಊರ್ದ ಕಲರ್ ದೊಡ್ಡದ ಭಾರಿ ಬಚ್ಚಿದ್ದು ಸುರು ಫರ್ಕ ಏನು ಅಕ್ಕನ ಮಗಲು ಗಾನು ಬೈದಲು ಗಾನು ಇರೇ ಬೊಂಡ ಬೋಡ ಬೋಡ ಸರಿ ಬರಲಿ ಬೋಡ ಬೋಡ ಬಲ್ಲೆ ಬೋಡ ಬಚ್ಚ ಬೋಡಿಗೆ ಅಲ್ಲಿ ಬೊಂಡ ಬೋಡಿಗೆ ಇಂಟ್ರೆಲ್ಲ ಬಚ್ಚಿದ್ದೇನೆ ಸ್ವಲ್ಪ ಬೊಂಡ ಬರ್ಕಂಚಂಡ ಸುರು ಬಾಲೆ ಗೊತ್ತ ಎಡಂಡ ಎಡಂಡ పద్యాలు అంది ఆయన బొండ వాళ్ళు ఇంచండి ఇంచండి బొండ ఇంచండి బార్సోకుని చీపాను నన్ను అడ్డు చెప్తున్నావా అంది ಬಾರ್ಸೋಗದ ಬೊಂಡ ಹೊರಕ್ಕೆ ಬಚ್ಚಲ್ನ ಮಾತ ದೆಪ್ಪುನು ನಮ್ಮ ಊರ್ದ ನಮ್ಮ ನೀರ್ದ ಬಾರ್ಸೋಗದ ಬೊಂಡ ಬಾವೆಜ್ಜ ಅಂದ ಏನಾದ್ರು ಲತ್ತುಂಡು ಬೊಂಡ ಬಾವೆಜ್ಜಿನ ಮಲ್ಲೆಜ್ಜಿ ಕರ್ಕೊಂಡಾಯ್ತು బావేజీ కరుక్కున్నట్టు ఎడ్డలక్క తినరాము బచ్చిర తిన్నాగా ಕೆಂಪು ಬಾಯಿ ఇంట్లో ఊర బుడుపున వేసేది ఈ అల్లి దక్కలే సీకొబ్బర కమ్మి అంచ ఓవెల్ల బుడుపు చేయాలి తినిపిని నక్కురు చేయాలంటే తినిపు చేయడు పక్క తినిపుని